ಇದು ಇವಳು ಬೇಡ್ಕೊಳ್ಳೋದು ನೋಡ್ತಿದ್ರೆ ಇವತ್ತು ನನಗೆ ಹಾರ್ಟ್ ಅಟ್ಯಾಕ್ ಆಗ್ತದಾ ಅಂತ. ಹಾಯ್ ಗೈಸ್, ಗುಡ್ ಈವ್ನಿಂಗ್. ಇನ್ನು ನಾನು ವ್ಲಾಗ್ ಬೈಯಕ್ಕೆ ಸ್ಟಾರ್ಟ್ ಮಾಡ್ತೊಂದಿಲ್ಲ. ಶೂಟ್ ಡೇ ಮನ್ಪೋಡು ಒಂದು ಏನೊಂದಿತ್ತೆ ಅಂಚ ಪಂಡ ಕನ್ನಡ ವೀಡಿಯೋ ಶೂಟ್ ಮನ್ಪೇತಾ ಐಕ್ ವೀಡಿಯೋ ಮನ್ಪುಗ ಅಂದೇನಿನೆ ಕಡ್ ಅಪ್ಪಗ ರೆಡಿ ಆದಿತ್ತೆ ಕಡ್ ಮಧ್ಯಾಹ್ನ ಆತನ ಅಂಚಿದಿಲ್ಲದಾರ ಬತ್ತೇರು ಏಮಂಡ 10 ಗಂಟೆ 16 ಗಂಟೆ ಮುಟ್ಟ ಶೂಟ್ ಮನ್ಪೋಡು ನೆನ್ನೆ ಆತನ ಗಾಪಿದಿಲ್ಲದಾರ ಬತ್ತೀರು ಪಾತಿರ ಒಂದು ಕುಲ್ಲಿರು ಐದು ಬುಕ್ ಅಂತ ಬಿಡ್ತಾನೆ ವೇಷದ ಎತ್ತದು ಐದು ಬುಕ್ಕ ಟಿ ವಿ ತೆಗೆ ಚೂರು ಐದು ಬುಕ್ಕಿತ್ತೆ ಬಯ್ಯಾಂಡು ಕಾಪಿ ಬರ್ದು ನಾನು ಆ ವೀಡಿಯೋ ಶೂಟ್ ಮಾಡ್ಕೊಡು ಪಂಡ ಒಂಜಿ ಕ್ಯಾರೆಕ್ಟರ್ ಆಂಡಲ್ಲ ಶೂಟ್ ಮಾಡ್ತದ್ದು ಇಂಡ ಎಲ್ಲ ಚೂರು ಸುಲಭ ಆಪುಂಡತ ಟೈಮ್ ಇಪ್ಪುನಾಗ ಅಂಚ ಬೊಕ್ಕ ಜಾಸ್ತಿ ಭಯ ಅಂಡ ಬೊಕ್ಕ ಒಂಚೂರು ದುಂಬು ಮಾತ ಪೋಂಡ ಕ್ಲೀನ್ ಬರ್ಪುಜತ ವೀಡಿಯೋ ಅಂಚ ಗಂಟೆ ಮೂಜರ್ ಆ್ಯಂಡ್ ಬಂಜಿಗೆ ಪಾರ್ದು ಐಡ್ಬೇಕ ವೀಡಿಯೋ ಶೂಟ್ ಮಾಡ್ಕ ಗೈಸ್ ಕಾಪಿ ಪಾರೊಂದುಲ್ಲ ಪಂಡ ಕಾಂಡೆದ ಉರ್ದು ದೋಸೆ ಉಂಡ ಇನ್ನು ತಿನ್ನೋಡತ್ತ ಹೆಂಗಾಪುಂಡು ತಿನ್ನಿಯರು ಇತ್ತನ್ನ ಅಂಡು ಎತ್ತು ಕೊಡ್ತಲ್ಲ ಅಡ್ಡಿ ಎಲ್ಲ ಹಾಪುಂಡು ತಿಂಡಿ ಲಾಪು ಒರು ಇದನ್ನ ಇತ್ತಂಡ ಬೈಯಾಗ್ಲ ತಿನ್ಪುನ ಇನ್ನು ಇತ್ತೆ ತಿಂಡಿ ಮಾತ್ರ ತಿಂದದ್ದು ಐದು ಬೊಕ್ಕ ವೀಡಿಯೋ ಶೂಟ್ ಮನ್ಪುಗ ಒಂಜಿ ಕ್ಯಾರೆಕ್ಟರ್ ಮಾತ್ರ ಮನ್ಪುಂಡು ಇಜ್ಜಿನ ಲೇಟ್ ಆಪುಂಡಿತ್ತೆ ದಯಪಂಡ ಬೊಕ್ಕ ದೊಂಬು ಪೋಂಡ ದೊಂಬುನ ಕನೆಯಾರ ಆಪುಂಡ ಇಚ್ಚತೆ ಎಲ್ಲ ಮುಟ್ಟ ಕಾಪೋಡು ಅಂಚ ಎಲ್ಲ ಬೊಕ್ಕ ಕಷ್ಟ ಆಪುಂಡು ಪೂರಲ ಐಕ್ ಪಕ್ಕ ಪಕ್ಕ ತಿಂಪ ಮೀಂದು ಗಸಿ ಉಂಟು ಗೈಸ್ ಆ್ಯಂಡ್ ರೆಡಿ ಮೇಕಪ್ ದಾಲ ಮನ್ಪುಜಾನು ಕಾಲು ಲಿಪ್ಸ್ಟಿಕ್ ಬೊಕೊಂಜಿ ಇಯರಿಂಗ್ ಐದು ಕೊಂಜಿ ಸ್ಟಿಕ್ಕರ್ ದೀದು ಆತಿ ರೆಡಿ ಆಪುನಿ ಯಾನೆ ಕಡೋರ ಇಂಚೆನೆ ರೆಡಿ ಆದಿತ್ತೆ ಪೂರ ವೇಷದೆತ್ತಿ ಇತ್ತೆ ಪಿರಾರ ಮನ್ಪಡತ ಮುಲ್ಪ ಪಂಡ ಏರಾಂಡಲ ಬರೋಂದಿಪ್ಪು ಇರತ್ತ ಆಕ್ಲೇನು ಪೋಲೇನು ಪನರ ಪಂಡ ಇಜ್ಜತ ಐಕ್ ಇತ್ತೆ ವಿಡಿಯೋ ಶೂಟ್ ಮನ್ಪುಗ ಒಂಜಿ ಕ್ಯಾರೆಕ್ಟರ್ ಅಂಡಲ 4 ಏನಕ ಕಂಪ್ಲೀಟ್ ಆವಡು ತುಕ ಏನು ವೀಡಿಯೋ ಶೂಟ್ ಮನ್ಪುನ ಇಂದು ಮೊಬೈಲ್ಡು ದುಂಬುದ ನೆಟ್ ಸ್ಟೋರೇಜ್ ಇಪ್ಪು ಸ್ಕ್ರಿಪ್ಟ್ ಮೂಲಿಪ್ಪುಂಡು ಯಾನು ವೀಡಿಯೋ ಶೂಟ್ ಮಾಡ್ತದ ಆಯ್ತಕ್ಕಾನೆ ಟಿಕ್ ಪಾಡವ ಅಂತ ಹೋಗ್ಕೊಂಡು ಫಸ್ಟ್ ಏನು ಚೆಕ್ ಮಾಡ್ಪೆ ಕ್ಯಾಮರಾ ಸರಿ ಉಂಡ ಇಜ್ಜ ಅಂತ ಏನತ್ತೆ ನಿಮ್ದು ಯಾವಾಗ ನೋಡಿದ್ರು ಓ ಅದಾ ನೋಡಿ ನೀವು ಅದ್ರಲ್ಲಿ ನನಗೆ 1,000 ಕೊಡ್ಬೇಕು ಯಾಕಂದ್ರೆ ನಿಮ್ಮ ಸೇವೆ ಮಾಡ್ಕೊಂಡು ಮನೆಯಲ್ಲಿ ಇರಲ್ವಾ ನಾನು ಇಡೀ ದಿನ ನಿಮ್ಮ ಸೇವೆ ಮಾಡ್ಕೊಂಡು ಗೈಸ್ ಒಂಜಿ ಮರ್ಮನ್ನ ಪಾರ್ಟ್ ಶೂಟ್ ಮನ್ಪೆ ಇತ್ತು ಒಂಜಿ ಎಕ್ಸ್ಟ್ರಾ ಒಂಜಿ ಪಂಡ ಆಪೆದಿಲ್ಲದಾರು ಬರ್ಪುನ ಒಂಜಿ ಶೂಟ್ ಮನ್ಪೆರಂಡು ಐಕ್ ಸಾರಿ ಪಾಡ್ರೆ ಚೂಡಿದಾರತ ಶಾಲ್ ಉಂಡತ ಐನೇ ಸೀರೆದ ಲೆಕ್ಕ ಮನ್ಪುಂಡು ದಯ ಗೊತ್ತುಂಡ ಬುಕ್ಕಾನು ಆತು ವೀಡಿಯೋಸ್ ಮನ್ಪುನಾಗ ಸಾರಿ ಮಸ್ತ್ ಬೋರ್ಡ್ ಆಪುಂಡದ ಆತು ಸಾರಿ ಎಂಡೆ ಇಚ್ಚಿ ಒಂಜಿ ಎಲೆಲಿಯ ಕ್ಯಾರೆಕ್ಟರ್ ಅತ ಐಕ್ ಸಿಂಪಲ್ ಅದು ಶಾಲ್ ಲಂಚ ಆಪುಂಡು ಪಂದು ಸಾರಿದ ಲೆಕ್ಕ ಮಂತೊಂದೆ ನಿಗೆ ತೋರ್ಚು ಓಕೆನಾ ಗೈಸ್ ಇಂಚಲ ಸೀರೆ ತುತ್ತಾರೆ ಆಪುಂಡು ಅನ್ನೊಚ್ಚಿ ಸೀಕ್ರೆಟ್ ಎರಡಲ್ಲ ಅಲ್ಲ ಪುಷ್ಪಕ್ಕ ನಾನ್ ಬರುವಾಗ ನಿಮ್ ಸೊಸೆ ಮಂಗಳಾರತಿ ಮಾಡ್ತಿದ್ಲಲ್ಲ ಎಲ್ಲಿ ಹೋದ್ಲೀಗ ಮಾಮಿನ ಶೂಟ್ ಮಂತೊಂದು ಲಂಚ ರೆಡಿ ಆತೆ ಸಾರಿ ಮಾತ ತುತ್ತದು ಮೇಕಪ್ ದಾಲ ಮನ್ಪುಜಾನು ದಯಪಂಡ ಮೊಬೈಲ್ಡ್ ಐಟ್ ಕ್ಲಾರಿಟಿ ಉಂಡು ಬೊಲ್ದು ಬರ್ಪುಂಡು ಯಾವಾತ್ ಅಂಚ ಒಂಜಿ ಸ್ಟಿಕ್ಕರ್ ದೀದು ಕುಚಲ್ ಕಟ್ಟದು ಐದು ಬೊಕ್ಕ ಪೂ ಮಾತ ದೀದು ರೆಡಿ ಅವಳು ಮಾಮಿ ಲೆಕ್ಕ ತೋಜೋಡತಾ ತುಲೆ ಏತು ಜನಕ್ಕೆ ಈ ಭಾಗ್ಯ ತಿಕ್ಕೊಂಡು ಮಾಮಿಲ ಯಾನೆ ಮರ್ಮಲ ಯಾನೆ ಮಾಮೂಲ ಯಾನೆ ಕಂಡನಿಲ ಯಾನೆ ಐದು ಬೊಕ್ಕ ದಾದ ಪಂಡ ಯಾನ್ ಎನ್ನು ಎನ್ನ ಸ್ಕ್ರಿಪ್ಟೆಡ್ ದಾಯ ಮಾಮಿ ಫಲ ಜೋರೆ ಇಪ್ಪುನು ಒಂದು ಇಪ್ಪಡಿ ಕರೆಂಟ್ಲ ಪೋಂಡು ಸಂತೆ ಕರೆಂಟ್ ತೆಪ್ಪುನಿ ಮಾರೆ ಫ್ರೀ ಆದಿತ್ತೆ ಗಡಿ ಗಡಿ ಕರೆಂಟ್ ತೆಪ್ಪುನಿ ಕೆಬಿತದಿತ್ತೆ ಫಸ್ಟ್ ಕುಜಲ್ ಕಟ್ಟರೆ ಸುಲಭ ಒಂದು ಪೂ ಒಂದು ಅನ್ನತ್ತ ಪೇಪರ್ದ ಪೂ ಪೇಪರ್ ಪೂ ಕೊಂಡಿರ್ತುಂಡ
ನೆಕ್ಲೆಸ್ ಬಂಗಾರದತ್ತು ಮೀಶೋದ. ಆ್ಯಂಡ್ ರೆಡಿ ನಾನು ಬೊಟ್ಟು ಬಿಡುತ್ತಾನೆ ಲಿಪ್ಸ್ಟಿಕ್ ಮಾಡೋದು ಗೈಸ್. ಬೊಟ್ಟು ಮಾತದ ಇದು ರೆಡಿ ಆಯ ನಾನು ವಿಡಿಯೋ ಶೂಟ್ ಮಾಡ್ತೀನಿ. ಯಾರಪ್ಪ ಶೂಟ್ ಮಾಡ್ತೀನಿ. ಏನಿದು ಇವಳು ಬೇಡ್ಕೊಳ್ಳೋದು ನೋಡ್ತಿದ್ರೆ ಇವತ್ತು ನನಗೆ ಹಾರ್ಟ್ ಅಟ್ಯಾಕ್ ಆಗ್ತದ ಅಂತ. ಇವತ್ತು ಏನೋ ಕಾದಿದೆ ನಂಗೆ. ನೀನಂತ ಇಯರ್ ಹತ್ತೀನಿ ಈ ಫೋನ್ ಅನ್ಪನಾಗ ನಾನು ವಿಡಿಯೋ ಅಂತಂದು ಇತ್ತು ಅಲ್ಲಿ ಪಡೆದು ಬರ್ತೀನಿ ಮುಖ ಮಗ ಎಣ್ಣೆ ನೀ ಅರ್ದು ಬರ್ಪನ ಈ ಜೀನ್ಸ್ ಎಲ್ಲ ಮಾಡೋದು ತಾನೆ ಶಾಲೆಗೆ ಮಕ್ಕ ಜೀನ್ಸ್ ಏಪದ ಅಕ್ಕನ ಬರ್ತ್ಡೇ ವಿಶ್ ಮನ್ಪು ಈ ವಿಡಿಯೋ ವಿಶ್ ಮನ್ಪು ಸಂತೆಗೆ ಇಟ್ಲ ಕುಂಟಾಡ್ತಾರೆ ಕಲ್ಪವಲ್ ತುಳಿ ಬೊಕ ಎಣ್ಣೆ ನೀರಾರ್ದು ನಮ್ಮತ್ತು ನೀನು ಅಮ್ಮರ್ದು ಜೀರ ಕುಂಟು ಅಪ್ಪದಿರತ್ತೇರು ಪಜೀರ್ಗೆ పోతినా దాదది మన్ను దాద మారది కుళ్ళదు నానమ్మనించిన పాతది నువ్వు బస్ స్టాండ్ నే ఒరే సందైదల్ దాద మార ಐಕ್ ಒಂಚೂರು ಅಮ್ಮಿ ಮೆತ್ತಲ್ಲ ಸೊ ಕಲ್ಲರ ಕೂಚದೀನಿ ಅಬ್ಬ ఆయన ಪತ್ತದ ಅಭ್ಯಾಸ ಇಜ್ಜಿಯಾ ಬಲಿ ಪುಂಜುಲ ಎಂಕ್ಲ ಬುಚ್ಚಿ ಬರ್ತದೆ ಇಡೀ ಜನನಿನ ಅಕ್ಕನ ಬರ್ತಡೆಗೆ ತಿಂಡಿ ಕೊಡ್ತಾಳೆ ಏನಿನದು ಬಿರಿಯಾನಿಗೆ ಹಾಲು ಮಂತೀನಿಗೆ ಜನನಿ ಹಾಲು ಅಮ್ಮೇರಿನ ಕುಂಟಾಡ್ತೊಂದಿಲ್ಲ ಅಲ್ಲ ಎನ್ನ ಅಮ್ಮ ಅರ್ದೇರಪ್ಪ ನಂಗೆ ಈ ಅರ್ಧನ ಮೋಲ್ ಹಾಲು ನಂಗೆ ಅರ್ಧ ಜಲ್ ದಾದ ಗಮ್ಮತ್ ಮಾಡ್ತಾರ ಮಗನ ಬರ್ತಡೆಗೆ ಕೋರಿ ಹಾಲಿಜ್ಜಲ್ಲ ನಿಖಲ್ ಮಾಡ್ತಾ ತಿನ್ಪುನ ಮತ್ತು ಪೂರೇರ್ನ ನಿನ್ನ ಹಂಗಿಡ್ಲ ಮೊನ್ನೆ ನಿನ್ನ ಅಪ್ಪನ ಹಂಗಿಡ್ಲ ಮೊನ್ನೆ ನಿಖಲ್ ಒಲ್ ನೆಲ ಟಾಜಿಡ್ನ ಅತ್ತು ತೂಲೆಗೆ ನಾನು ಒಂದ್ ಹೇಳ್ತಾನ ಐಲ್ ನಡ್ದೋಲಿ ಪಾರ್ದ ನಂಗಿಲ್ಲ ಅಂಚ ಚಂಡಿ ಆತು ಬೊಕ ಎಣ್ಣೆನೆ ಮರ್ಯಾದೆ ತೆಪ್ಪಜ್ಜಿ ದಿನೋಲ ಅರ್ಧ್ಯಾನಿ ಅವ ಅಪ್ಪ ವರ್ಷದಪ್ಪಗ ಪೋಯ್ನ ಕುಂಟು ಪೂರ ಅರ್ಧದ್ದು ಅಂತೆ ಈ ಸೋಕ್ ಅರ್ಧ ಜಾವು ಹೆಂಗ್ ಬಂತೆ ಅಕ್ಕನ ಬರ್ತಡೆಗೆ ಅಕ್ಕ ಇಜ್ಜಲ್ ಮೋಲ್ ಕೋರಿ ಮಂತ ತಿಂದಿನಿಗೆ ಪಾರ್ಸೆಲ್ ಮನ್ಪುಗ ಪೋಯಾ ನಾನೆಲ್ಲ ಉಂಡತಾ ನಿನ್ನ ಬರ್ತಡೇ ಉಂಡತಾ ಎನ್ನ ಅಕ್ಟೋಬರ್ ಇರುವ ನಿಕ್ಲೆಗ್ ಸ್ಪೆಷಲ್ ಜಯನ ಬರ್ತಡೇ ಇಲ್ಲಿ ಪ್ರಥಮ ತಿಂಡಿ ರೆಡಿ ಆತೆ ದಾದ ಸ್ವೀಟ್ ಬಿರಿಯಾನಿ ಕೊಡ್ತಾಳ ಇಂಕು ಹಾಲಿಗೆ ಬೇಲುಂಡು ಹಾಲು ಬೈಚಲ್ ಹಾಲು ಹೆಂಗೆ ಕೊರ್ನಿ
ಎಂಕ್ ಆನಲೆ ಕಡೆ ಎಂಕ್ ಮೂರು ಜನ ನಿಕ್ಕೋರು இந்த கேக்கு இந்த பிரியாணி ஸ்வீட்டு இந்த பச்சைம்பari అయిపోక కోరిక పీస్ నెక్ 100 ರೂಪಾಯಿ ಇಪ್ಪು ಗೊತ್ತಿಜಿ ಅಂದು ಫುಲ್ಲು ನೆಕ್ 100 ರೂಪಾಯಿ ಹೆಚ್ಚುಂಡು ಆದಿಪ್ಪು ಫುಲ್ಲು ಚಪ್ಪೆನ್ನದ ಕಚ್ಚಮರತ್ತು ನೀರುಳ್ಳಿ